ನಮಸ್ಕಾರ ಮಾತೆರೆಗ್ಲಾ, welcome back Deeksha's vlog. Guys, ಇನಿ ದಾದ ಪಂಡ ಯಾನ್ ಎನ್ನ ಹೇರ್ ಕೇರ್ ಮಲ್ತೊಂದುಲ್ಲೆ. ಬೊಕ್ಕ ಹೇರ್ಗ್ಲ ಆಪುಂಡು, ಸ್ಕಿನ್ಗ್ಲ ಆಪುಂಡು. ದಾದ ಪಂಡ aloe vera gel ಮಲ್ತೊಂದುಲ್ಲೆ ಯಾನ್. ಮುಲ್ಪ ಅಲೋವೆರಾ ಉಂಡು ಎಂಕ್ಲ ದೈಟ್ ಏತ್ಲ. ಸೊ ಅವೇನು ದಯ ಪೊಕ್ಕಡೆ ಇಂಚಿನ ಬುರ್ಪುಣು ಹಾಳು ಮನ್ಪುಂಡು ದಯಕ್ ಪಂದು aloe vera gel ಮಲ್ಪುಗ ಅಂದ್ ಅವೇನು ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪುಗ ಪಂದು. Because aloe vera gel, ಅಲೋವೆರಾದ ಅಂದು ಪೂರ ಸ್ಕಿನ್ ಕೇರ್ ಪೂರ ಕೆಲವೇರು ಮಂತೊಂದು ಉಪ್ಪೇರು ಇಲ್ಲಡು. ಆಂಡ ಏರೆಗ ಆಂಡ ಗೊತ್ತಿಜ್ಜಿಂಡ ಹೆಲ್ಪ್ ಆವಡ್ ಪಂದು ಒಂಜಿ ವ್ಲಾಗ್ ಮಲ್ಪುಗ ಪಂದು ಆತೆ. ಸೊ ಮುಲ್ಪ ಮೇರು ನಮನ ಮಲ್ಲಿಕಕ್ಕ ಕುಂಟ ಆಜಿಡೊಂದುಲ್ಲೇರು. ದಾಯೆ ಪಂಡ ಇನಿ ದೊಂಬುಂಡತೆ. ಸೊ ಅಂಚ ಕುಂಟು ಪೂರ ಆಜಿಡೊಂದುಲ್ಲೇರು ಒದ್ದೋಗು. ಬೊಕ್ಕ ಮುಲ್ಪ ತುಲೆ, ಮುಲ್ಪ ಮುಂಚಿ ಅರಿ ಪೂರ ದೊಂಬುಗು ನುಂಗೆರ ಪಾಡ್ದೇರು. ದಾಯೆ ಪಂಡ ಸುಮಾರು ದಿನ ಹೊಡ್ದು ಬೊಕ್ಕ ದೊಂಬು ತೂವೊಂದುಲ್ಲತೆ ನಮ್ಮ. ಅಂಚ ಎಬೋ ಕಣ್ಣಿಗೆ ಹಾಕೊಂಡು ಅಂಚನೆ ಯಾನ್ ಮುಲ್ಪ ಒಂದು ನೀಮು ಕಹಿ ಬೇವುದ ಇರೆ ಉಂಡತೆ ಕರೆ, ಅವೇನು ಒಂದು ಮಂದೆ ನುಂಗೆರೆ ಪಾಡ್ದೆ. ದಾಯೆ ಪಂಡ ಒಂದು ಯಾನ್ last time last ಅಪ್ಪಗ ಒಂಜಿ ವೀಡಿಯೋ ಮಲ್ಪಲ ಪಂದಿತ್ತೆ ನಿಕಲ್ಡ. ಒಂದು ಎಂಕ್ ನೇನು ಸರಿ ನುಂಗದು ಪೌಡರ್ ಆವಡವು. ಅವು ಪೌಡರ್ ಆಯ್ ಪೌಡರ್ ಆಯ್ ಬೊಕ್ಕ ಅವೇನು ಪಂಡ ಪೌಡರ್ ಮಲ್ಪುಲಕ್ಕ ನಮಕ್ ತಿಕ್ಕೊಡವೇನು ಮಿಕ್ಸಿಗೆ ಪಾಡ್ದು ಪೌಡರ್ ಮಂತದ್ದು ಐಡ್ ಬೊಕ್ಕ ಐತ ಪೊಡಿನ ಒಂಚೂರು ಕೊಜಪ್ ತೊಟ್ಟಿಗೆ ಪಾಡ್ದು ತರೆಕ್ ಪಾಡ್ನ ಡ್ಯಾಂಡ್ರಫ್ ಕಮ್ಮಿ ಆಪುಂಡು. ಸೊ ಎಂಕ್ ಕಮ್ಮಿ ಆಪುಂಡು guys dandruff. So ಐಕ್ ಪೊಡೋದು ಅವೆಲ್ಲ ನುಂಗೆರೆ ದೀತೆ. ಸೊ ಅಂಚಾದು ಅವೆಲ್ಲ ದೊಂಬುಗು ನುಂಗೆರೆ ಪಾಡ್ದೆ. ನನ್ನ ಅಲೋವೆರಾ ಜೆಲ್ಲುಲ ಅಮ್ಮ ಈ ಅಮ್ಮ ಈ ಮಮ್ಮಿನ ಉಪದ್ರಡ ಆಯ್ಜೆಂಕ್. ಅಲೋವೆರಾ ಜೆಲ್ಲುಲ ಬೊಕ್ಕ ಅಂಚನೆ ಆನಿಯನ್ ಸ್ಪ್ರೇ ಮನ್ಪುಗಂದು. ತರೆಕೊಂಚೂರು ರಟ್ಟೆರ ನೈಟ್ ಜೆಪ್ಪುನಗ ಮಿನಿ ಒಂಚೂರು ಡ್ಯಾಂಡ್ರಫ್ ಆತ ನಿಂಕ್ ಮುರಣಿ ಪಂಡ ಒಂಚೂರು ಸ್ಮೂತ್ನಿಂಗ್ ಮಲ್ತಿ ಬೊಕ್ಕ ಎಂಕ್ ಏಪಲ್ ಒಪ್ಪುಂಡವು dandruff problem. So last ಕಮ್ಮಿ ಆದಿತ್ತುಂಡು ಅವು ನೀಮುದ ಪೂರ ಯೂಸ್ ಮಂತಿ ಬೊಕ್ಕ ಎಂಡ ಪೌಡರ್ ಖಾಲಿ ಆದಿತ್ತುಂಡು. ಐದು ಬೊಕ್ಕ ಈ ಬರ್ಸ ಶುರುವಾಂಡು ನೀಮು ನುಂಗಯರ ಪುಡ್ಸೋತ್ಲಾತ ಜಂಕ್ ಖಾಲಿ ಆನ್ ಗ್ರೈಂಡ್ ಮಂತ್ ಪಾಡ್ದಿತ್ತೆ. ಐಟ್ ಎಂಕ್ ರಿಸಲ್ಟ್ ತಿಕ್ಕಿಜಿ. ಸೊ ಐಕ್ ಬೋಡಾದು ಇನಿ ಮಮ್ಮಿಡ ಒಲ್ಪಡ್ದ ತರ್ಪದು ನುಂಗೆರೆ ಪಾಡ್ದೆ. ಅಂಚ ಬಲೇರ್ ಗೈಸ್, ನಮ್ಮ ನನ್ನ aloe vera gel ಮನ್ಪುಗ. ಅದೇ ಗೈಸ್, ಅಲೋವೆರಾನು ಕಟ್ ಮನ್ಪೆರ ಪಂಡೆ ಮಮ್ಮಿಡ. ಸೊ ಕಟ್ ಮಲ್ತೊಂದುಲ್ಲೇರು. ಒಂಚೂರು ಬುಲೇ ದಿನ ಅಲೋವೆರಾ ದೆತ್ತೊಂದುಲ್ಲೆ. ಹ್ಞೂ ಯಾವ ಇಂದೆ ನೆತ್ತ ಈ ಎಲ್ಲೋ ಉಂಡತೆ ಒಂಚೂರು ಪೋಡು ಈ ಜಿನ ಕಿರ್ಮುಣುಂದು. ಸೊ ಐಕ್ ಅದು ಇಂದು ಪೂರ ಪೋಡು ಅಂತೆ. ಮುಲ್ಪ ಮಂಡೆಲ್ಲ ನುಂಗ್ಯಾರ ಪಾಡ್ದಿನಿ ಗೈಸ್ ಹೆಲ್ಮೆಟ್ ಎಲ್ಲ. ದಾಯೆ ಪಂಡ ಚಂಡಿ ಚಂಡಿ ಇಂದು ಬರ್ಸಗ ಫುಲ್ ಚಂಡಿ. ಉಂದೇನು ತೂಲೆಗೆ ಒಂಜಿ ರಡ್ಡ್ ಮಲ್ಲ ಉಂದು ಅಲೋವೆರಾ ದೆತ್ತೊಂದೆ ಗೈಸ್. ಅವೇನು 4 ಪೀಸ್ ಮಲ್ತೆ. ಇಂಚ ಪಂಡ ಒಂಚೂರು ಐತ ಎಲ್ಲೋ ಅವು ಉಂಡತೆ ನ್ಯೋಲಿ ಅವು ಜತ್ ಪಾಡ್ ಪಂದು. ಈರ್ ಸೋಕು ಕುಂಟಾಜಿರ್ದು ಬತ್ತಾರತ ಪಾಡ್ಡು ಮುಗಲ್. ಆ ಇರ್ನ ನುಂಗುಂಡೆ ಎನ್ನ ನೀಮ್ ನುಂಗುಜ್ಜೆ. ಯಾನು ಸರ್ತ ದೀತಿ ಪೋತೀನಿ ಇರತ್ತೈದು ಸಾರಿ ಇಂದು ಇಂದು ಬನು. ಯಬ್ಬೋ, ಪಿಲಿ ಬೈಲಿ ಯಮುನಕ್ಕಾಗ ಮೆರೆನ್ ಬಾರ್ದು. ಕತ್ತು ಸರ್ತ ದಿಂದ ಆಯ್ತು ತೂಲಗೆ ಪೂರ ಒಂಜೆಡ್ತು ಒಂಜಿ ಮೇಲ್ಗಾತಿ. ದಾದಾಂಡ್ ದಾದಾಂಡಿತ್ತೆ. ಅಂಟು. ಅವು ಪೋಪುಂಡು. ಅಂದ ಅವು ಅರ್ಧ ಪೂ ಬೂರಡ ಅವು ಸರಿ ಪೋಡಾಯ್ತು ಅಂದು ಮಂಜಲ್ ಇಂದ ಇಂದ ತುಲಗೆಲ್ಲ. ದೆಪ್ಪಚೀರು. ಇಂದ ತೋಜು. ಅಂದ ಇವು ಕೈಯ ತೋಜೊಂದುಂಡಿರ್ನ. ಕೈಯ ತೋಜರೆ ಈ ಅವೇನು ಆ ವರ್ಧ ಮಲ್ತು ದೀತ. ಐಸ್ ಮೂಲು ಗಿಳಿವ ಇದಣಂದು ಮಿತ್ತು. ವಾವ್. ಅದೇ ಬರ್ಸ ಶುರುವಾಂಡ್ ಗೈ. ಸೊ ಪಾಡ್ದಿನ ಅರಿ ಮುಂಚಿನ ಪುರ ದೆತ್ತಂದೆ ಮೆರೆನ್ ತುಲಿ. ಈ ಬರ್ಸಗ್ ಚಂಡಿಯ ಒಂದು ಅಧಿಕ ಪ್ರಸಂಗ ಅಂತ ಒಂದುಲ್ಲೆ. ಆಹಾ, ಮುಲ್ಪೊಂಜಿ ಗಿಳಿ ಇತ್ತನ್ ಗೈಸ್. ಇತ್ತೆ ತೋಷ್ಪಾಯತೆ ನಿಕ್ಲೆಗ್. ಮಿತ್ ಬತ್ತಿತ್ತನು ಬಲ್ತಡಿತ್ತೆ ಏನು ವೀಡಿಯೋ ಮಲ್ಪುನಾಗ. ದಾದಾ ಮನ್ಪುನು, ದಾದಾ ಅನ್ಪುನು. ಮಲ್ಲಿಗೆ. ಇಂದೆ ಮಲ್ಲಿಗೆದ ದೈನ ಇಂಚ ಮಲ್ಪು ಮಲ್ಪುನು ತೋಷ್ಪಾಡ್ತಲೆ. ಆಯ್ತು, ಒಂಜಿ ಒಂಜಿ ಇಂದೆನ್ ದೆತ್ತಿನ ದಾ ದೆತ್ತಿ ನೀರು ದಂಟ ಒಂಜಿ ಗೆಲ್ಲಿನ ದೆತ್ತೇರು. ಆ? ಕೇರಬಳ್ಳಿ. ಕ್ಯಾರೆ ಬಳ್ಳಿ. ಉದ್ದ ಪೋಪುನು. ಎಂಚಿನ ಬಳ್ಳಿ? ಕೇರೆ ಬಳ್ಳಿಗೆ ಕೇರೆ ಬಳ್ಳಿನ ದೆತ್ತೇರು ಗೈಸ್ ಓಲೇರು ಮಾರ್ರೆ ತೋಜ್ಜರು ಕೇರೆ ಬಳ್ಳಿನ ದೆತ್ತದು ನೇ ಮುಲ್ಪ ಇತ್ತೆ ಒಕ್ಕೊಂದುಲ್ಲೇರು ದಾದನ ಅಲವೆರದ ನೆಕ್ ನೀವು ಐಟಾ ತೂತೇರು ಅಲವೆರದ ನುಂಡತೆ ಜೆಲ್ ಐಕ್ ಮುರ್ಕದ ನಡೊಂದುಲ್ಲೇರು ತೋಷ್ಪಾಯ ತೋಷ್ಪಾಯ ದುಲೆ ಮುಂದೆ ಮನ್ಪ್ಲೆ ಮನ್ಪ್ಲೆ ನೇ ಗೈಸ್ ಅಲವೆರದ ಜಲ್ಗ್ ಇಂಚಾವೇನ ಐತ ಚೂರು ಕಡೇನ ಮುರ್ಕದು ಊರ್ದು ಬುಡ್ಪಿನಿ ನೇ ಮುಲ್ಪ ಕೌಂಪುನ್ ಊರ್ದು ಬುಡ್ಪುನ್ ಕಂಪುನು ಏರೇನು ಊರ್ದು ಬುಡ್ಪುನ್ ಅಲ್ಪ ಕಂಪುನು ಊರ್ದು ಬುಡ್ಪುನ್ ಯಾನೊಂಚೂರು ಪನ್ನ ದುಪ್ಪಾಡನ್ ಪನ್ನಿ ಮಳೆಯಲ್ಲಿ ಕೇರೆ ಬಳ್ಳಿ ತೋಷ್ಪವೆ ತುಲೆ ತೋಷ್ಪವೆ they ಒಂದು ಸಪೂರಗು ಉದ್ದೋಗಿಂಚ ಪೋದುಪ್ಪುಣತೆ ಒಂದು ಕೇರೆ ಬಳ್ಳಿ ಮೊಕ ತೋರ ತೋರಡುಪ್ಪುಣತೆ ಅವು ಪೇರ್ಮರಿ ಬಳ್ಳಿ ಅದೇ ಬೊಕ ದಾದೆ ಮಮ್ಮಿ ಕೇರೆ ಬಳ್ಳಿ ಏರ್ ಪನ್ನೀರೆ ಕೇರಬಳ್ಳಿ ಅಂತೀನಿ ಅಂದ ನೆಕ್ಕ ಕೇರೆ ಬಳ್ಳಿ ಇಂದ ಪನ್ಪುನ್ಗೆ ಗೈಸ್ ಉನೇನು cut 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 ಮಂತದ್ದು they ಇಂಚ ದೈ ಮಲ್ಪುನ್ ಈತ್ ಇಂಚ ದೈ ಮನ್ಪುನ್ ಇಂಕ ದೈಕ್ ಪೂರ ತೋಷ್ಪಾಡ ನೆರ್ಪೆರ ಯಾರು ಇತ್ತೆ ತೋಷ್ಬೋದು ಚೆನ್ನ ಹಾಂ ಮಲ್ಲಿಗೆ ಪೂರ ಆಯಿ ಬೊಕ್ಕ ತೋಷ್ಪೋ ಆ ಮಲ್ಲಿಗೆ ಪೂರ ಆಯ್ ಬೊಕ್ಕ ತೋಷ್ಪೋಡ್ಗೆ ಯಾನ ಮಲ್ಲೆಜ್ಜಿ ಹಾಂ ಯಾನ್ ತೋಷ್ಪ ತೋಷ್ಪ ದೀರ್ನ ದೈ ಪೂರ ತೂದಾತನ್ ನೆಂದು ಹ್ಯಾಂಗಿಂಗ್ ಪಾಟಡು ಇತ್ತಿನ ನುಂಡತೆ ದೈ ಒಂದು ಎಡ್ಡೆತ್ತನತೆ ಮಮ್ಮಿ ಬರ್ಸೋಗುದಾದನ ಇಂಚಾತನ್ ನೀರು ಜಾಸ್ತಿ ಮಕ್ಕ ನೆಂದು ತುಲೆ ಮರ ಆತನ್ ಮರ ನಿನ್ ಕೂಡ ಕಟ್ಪೋಡತೆ ಮಮ್ಮಿ ಎನ್ನ ಎಲವೆರದ ದಾಂಡು ಎಲವೆರದ ಪೂರ ಜತ್ತನ ತೂಕ ಹಿಂದೆ ನೀ ಮುಂಚೂರು ನುಂಗುನಾಗನೆ ಬರ್ಸ ಶುರುವಾಣ್ ಎಲ್ಲವೆರ ಇಂದೆ ತೋಜುಂಡಾ ಇಂದು ಫುಲ್ ಜತ್ತದ ಪೋಡು ಒಂತ ಪೊಡು ತುಪ್ಪಾಡು ಒಂಜಿ ದೈ ಉಂಡತೆ ಈ ನೆಕ್ ಈ ಇರೆಕ್ಲ ಈ ದೈಕ್ಲೆ ನಮ್ಮ ಮಮ್ಮಿ ಒಂಜಿ ಸ್ಪೆಷಲ್ ಪುದರ್ ದೀತೇರ್ ನೆಕ್ ದಾದೆ ಪುದರ್ ಆ? ಜಿಂಕೆಗೆ ಅದು ಜಿಂಕೆ ದೈಗೆ ಮಾತ್ರ ಶೋಕುಂಡು ಮೇರ್ನ ಜಿಂಕೆ ದೈಗೆ ಬೊಕದಾದೆ ಹೌದಾದೆ ಪಾಪಸ್ ಕಳ್ಳಿ dragon fruits dragon fruits ತಾನಾ they dragon fruits the ದೈ ಆಯ್ತಾ ಬಿತ್ತು ಬಾರ್ದಿ ನೀರು ಒಂಜಿ ಈತ್ ಮಲಕಂತ ಒಲ್ತೀರೇಗೋ ದೈ ಒಲ್ತು ಅಲ್ಲೇ ದೈ ಒಲ್ತಾವು ಒಲ್ ಕಾಲೇಜಿದ ಜೋಕು ಕಂತ ಅಂದ ಯಾನ್ ಒಲ್ತಲ್ಲ ಅಕ್ಕ ಏನ ನಿನ್ನೆ ಅಕ್ಕೈನತ್ತು ಕಾಲೇಜ್ ಜೋಕು ಕಂತ ಯಾವ ನಿಜನೇ ಎನ್ನೇರು ಮಮ್ಮಿ ಪನ್ನ dragon fruits the ದೈ ಡ್ರ್ಯಾಗನ್ ಫ್ರೂಟ್ಸ್ ಆನಾಗ ತೋಷ್ಪ ಅವು ನೆಕ್ ಬುಡೋಡು ಮಮ್ಮಿ ಮರಕ್ಕೆ ಒಯ್ ಕಾಣಲ್ಲ ಮರಕತ್ತ ಅವು ಇಂಚ ಮಸ್ತ್ ಆವಡು ಮಸ್ತ್ ಅಲವೆರದ ದೈ ಬೋಡಿತನ ಏರಾಣ ಎರೆಗಾಣ ಬೋಡಿತನ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಗೈಸ್ ಅಂದಿ ಹಾಂ ಒಂಜಿ ದೈಕ್ 100 ರೂಪಾಯಿ ಆವನಮ್ಮಿ ರೇಟ್ ಬಂದು ಆ ರೇಟ್ ಬೊಕ ಫ್ರೀಕಾ they ಮಲ್ಲ ಮನಸ್ ಮಂತದ್ದು ಮೇರು ಫ್ರೀಕ್ ಕೊರೊಂದುಲ್ಲೇರು ಏರೆಗಾಣ ಬೋಡಿತಂಡ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ದಾದಿ ಜಿಂಕೆನೆ ಸೇಮ್ ಎಂಚಿನ ಜಿಂಕೆ ಅವು ಇರೆಗ್ ರಡ್ಡು ಕೊಂಬು ಆ ಜಿರಾಫೆ ಜಿಂಕೆ ಜಿಂಕೆ ತೆಲಿ ಪೊಡಿಗೆ ತೆಲಿ ತಂದೆ ಒಂಜಿ ಸ್ಮೈಲ್ ಮನ್ಪ್ಲೆ ಮಲ್ಲಿಯವೇ ಡಿಂಪಲ್ ಅದು ಅಲ್ಲ ಎನ್ನ ಪಾಟ್ ಬುಡ್ದೀನಿ ಇಲ್ಲ ಆ ದಾದ ಈ ಪೋಯನ ನೆಟ್ಟು ಬುಟ್ಟಿ ಯಾನ್ ಪೋತುಜಿ ದೇವರೇ ಇರ್ನ ಪೋಟು ದಂಚಿ ಯಾನ್ ಪೋತುಜಿ ಮಗಿಂಚಂದು ಬುಡ್ದೀನಿ ಎಂಕ್ ದಾನೆ ಗೊತ್ತು ಐನ್ ದೆರ್ಪೆರ್ಲ ತೀರು ಜರಿ ಹೌದು ಇನ್ನೊಗೆ ಬೂಡ್ದು ನಾನು ಮಮ್ಮಿ ಬದಾನೆ ನಾವು ಬದನೆ ಬದನೆ ಆತು ದೋಷ್ಮಾಯನ ಬದನೆ ಬದನೆ ಬಲೆ ಗೈಸ್ ಬದನೆ ತೂಕ ಬದನೆ ಒಂಜಿ ರಡ್ಡೆ ಬದನೆ ಓ ಇಂದ ಮೂಜಿ ಮೂಜಿ ನಾಲ್ ನಾಲ್ ಬದನೆ ಆತನು ಹ್ಮ್ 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 ಬದನೆ ಕತೆ ಅನ್ಪಿ ನಾನು ಬಕೊಂದ ಅದೇ ಮಮ್ಮಿ ಕ್ರೋಟಂದ ಶೋಕುಂಡತೆಂದು ಮುಲ್ಲ ನೆಲ ನೆಲ ಶೋಕುಂಡು ಬದನೆ ಒಂಚೂರು ಮಲ್ಲ ನೆಕ್ಸ್ಟ್ ಬದನೆದ ಪೋಡಿ ಮನ್ಪುಗ ಅದೇ ಮಮ್ಮಿ ಹಾಂ ನೆಕ್ಸ್ಟ್ ಬ್ಲಾಗ್ ಬದನೆ ಪೋಡಿ ಅವೇ ಬದನೆ ಮಲ್ಲ ಆಯ್ಬೋಕ ಓಕೆ ಅಲ್ಪ ನಡಿಯಾರು ಓಕೆ ನಮ್ಮ ಜಲ್ ಮಲ್ಪುಗ ಗೈಸ್ ಎಲ್ಲ ಬರದಂದು ಪೂರ ಬುರ್ದು ಪತ್ತಿತೆ ಬುರ್ದು ಪತ್ತಿತೆ ತುಕ ತುಕ ಗುಡಿಯರ ಬುಡ್ತಾನ ಅವೇನು ಇಜ್ಜಿ ಯಾನ್ ಇತ್ತದ ಎತ್ತಿ ನಮ್ಮ ಮಾವು ಬುಡ್ತುಂಡವು ಚೀಲ ಅದೇ ತುಕೆ ಕಲ್ಲೆಗೆ they ನಿಂದು ಪೋಡು ಈ ನ್ಯೂಲಿ ಉಂಡತಿ ಇದು ಯೆಲ್ಲೋ ಕಲರ್ದ ಅವು ಪೋಡು ಈ ದಿನ ಒಂದು ನಮ್ಮ ಒಂದು ಕೆಲವರು ಪನ್ಪೆರ ಎಲ್ಲ ಬೇರೆ ಕಿರ್ಮುಂಡು ಸ್ಕಿನ್ಗೆ ಆ ಪೂಜಿ ಪೂರ ಪನ್ಪೆರತಿ ಅವು ಒಂದೇನು ಒಂದು ಸಮೇತ ಪಾಡ್ಡ ಕಿರ್ಮುಂಡು ಕುಜಲಗ್ಲ ಕಿರ್ಮುಂಡು ಬೊಕ್ಕ ಮೋನೆ ಪಾಂಡಲ ಒಂದು ಕಿರ್ಮುಂಡು ಒಂದು ಪೋಡು ಒಂದು ಪೋಣದ ಆಲ ಪೂಜಿ ಇತ್ತ ಅವೇನು ಐತ ಎಂಚ ನೆನಪಿನಿ ಲೋಳೆನ್ ದೆತ್ತದು ನಮ್ಮ ಜೆಲ್ ಟ್ರೈ ಜೆಲ್ ರೆಡಿ ಮನ್ಪುಗ. ಓಕೆ ಗಾಯ್ಸ್, ಅಲವೇರೆನ ಪೂರ ಪೊರ್ಲು ದೆಕ್ ದೆತ್ತೊಂಡ. ಸೊ ಐತ ಐತ ಚೋಲಿ ದೆತ್ತೊಂದುಲ್ಲ ರಪ್ರ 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 ಪಕ್ಕ, because gel ready ಮಂತಿಂದ ತರೆಕ್ ಪಾಡೋಡು. ನೇರ್ ಕೈಟೆ ದೆತ್ತೊಂದುಲ್ಲೇರು. ಈ ಬೊಕ್ಕ ನರಕ ಬನ್ನಾಗ ಎಂಕ್ ಬಾಪು ಮಾರದಿ. ದಾದೆ? ಡಬ್ಬಲ್ ಬೇಲೆ ನಿನ್ನ. ಅಂದ. ಈತು ಶೋಕು ಇಂದ. ದಾದೆ ನರಕ? ಎನ್ನ ಪೊರ್ಲು ಪೋಪುಂಡು ತುಲೆಗೆ. ಇಂದ. ಅವು ಇಂಚಿನ ಅರ್ಧಂಬರ್ಧಮ್ಮು ಇಂದು ತುಲೆ. ತಗ ಡಬ್ಬಿ ಒಯ್ ಹೊಡ್ರೆ. ಮುಲ್ ಸೈಡ್ ಇರ್ದಿಲೆ ಐನಿತ ಮಿಕ್ಸಿ ಮಾಡ್ರಂಡು. ಹಲೋ ನೇ ಗೈಸ್, ಎಲ್ಲ ಬೇರೆ ತುಲಿಂದಿ ಏತು ಶೋಕು ಚೋಲಿ ದೆತ್ತೆ ಅಂದ್ಯಾನ್ ಮೇರೊಂಜಿ ನರಕಾರ. ಐದು ಶೋಕ್ ಯಾಂದೆತ್ತಿ ನಾವೇ ಫುಲ್ ಯಾಂದೆತ್ತಿ. ನರಕಾರ ಒಂದುಲ್ಲೇರು ನೀರು నేను ಇಂಚ ಜಾರ್ಪೋಡು ಆಂಡ ಇರ್ನ ದೆತ್ತದು. ಬೊಕ್ಕ. ಮತ್ತೆ ಕೈ ಮಾತ್ರ ಇತ್ತೆ, ಕೈ ಮಾತ್ರ ನಾಕತ್ ಬಂದಾಕ್ಲೆ ಇವನ. ಇಂದ ಆತು ಪೊರ್ಲು ಬರ್ಪುಂಡು. ಇಂದ ಇಂದ. ಆ? ಅವು ತುಂಡೆ ಬೈದಾತ. ಬೊಕ್ಕ ಅವೇ ಬನ್ನಿಂದಿ ನಮ್ಮ ಸ್ಕಿನ್ಗೆ ಪೂರ ಒಂದಿನ ಅಪ್ಲೈ ಮಲ್ಪೊಡಿಗೆ ಮಸ್ತ್ ಎಡ್ಡೆ. ನೈಟ್ ಜೆಪ್ನಾಗ ಅಲೋವೆರಾ ಜೆಲ್ ಅಪ್ಲೈ ಮಲ್ಪೊಡು ಅಂತ ಪನ್ಪೇರು. ಎಣ್ಣೆ ಇಲ್ಲಡ್ ಅಲೋವೆರಾ ಇತ್ತಿನಲ್ಲೇ ಯಾನ್ ಯೂಸ್ ಮಲ್ಪುಜಿ. ಟೈಮ್ ಇಜ್ಜುವನ್. ಟೈಮ್ ಇಜ್ಜಿ, ಟೈಮ್ ಇಜ್ಜಿಂದಿ. ಇಂದ. నేను ಪೂರ ನಿಂಚ ಮಿಕ್ಸಿಗೆ ಪಾಡ್ದು ಗೈಸ್, ಇಂಚ ಪೂರ ಪಾಡ್ದು ಸಣ್ಣ నేనైతే పేస్ట్ మన్పుగనమ్మా. ಇಂದೇ ಗೈಸ್, ಅಲೋವೆರಾ ಗ್ರೈಂಡ್ ಮಂದೆ ತೊಂಡೆ ತುಲೆ ಇಂಚ ಇಂಚ ತಂಡು. ನನ್ನ ನೆಕ್ ವಿಟಮಿನ್ ಇ ಕ್ಯಾಪ್ಸೂಲ್ ಪಾಡೋಡು. ಅಪ್ಪಾಗ ಕ್ಯಾಪ್ಸೂಲ್ ಪಾಡ್ದು ಒಂಚೂರು ಇಂಚ ಮಿಕ್ಸ್ ಮಂತುಂಡ ಒಂಚೂರು ಗಟ್ಟಿ ಅಪ್ಪಣೊಂದು ಒಂದಿತ್ತೆ ನೀರು ನೀರು ಉಂಡತೆ. ಜೆಲ್ ರೆಡಿ ಅಣ್ಣಮ್ಮ. ಅರ್ಧ ಒಂಚೂರು ನನ್ನ ಕ್ಯಾಪ್ಸೂಲ್ ಪಾಡ್ನ ಒಂಜಿ ರಡ್ಡ್ ಎಣ್ಣ ಮುಲ್ಪ ವಿಟಮಿನ್ ಇ ಕ್ಯಾಪ್ಸೂಲ್ ಉಂಡು ಗೈಸ್. ನೀನು ರಡ್ಡ್ ಪಾಡೊಂದುಲ್ಲೆ. ಪಾಡ್ದು నేను ಶೋಕು ಕಲಪೊಡು. ಕೈ ಬುಡಂದೆ ಕಲಪೊಡು. ಉಂಡತೆ ಒಂದು ಫುಲ್ ಗಟ್ಟಿ ಜೆಲ್ ಲಕ ಆತ್ನೇಟ ಕಲಪೊಡು. ಮಾತ್ರ ಮಸ್ತ್ ಪೂರ್ತಿ ಇಂಚನೆ ಮನ್ಪೊಡು ಗೈಸ್, ಮಿಕ್ಸ್ ಮನ್ಪೊಡು. ಸೊ ಒಂದೇ ಈತ್ ಗಟ್ಟಿ ಅಂಡ ಅವು ನಾನೊಂದು ಫ್ರಿಜ್ ಇಡ್ತೀನಿ ನಮಕ್ ಗಟ್ಟಿ ಆಪುಂಡು. ಅತ್ತಂಡ ಇಂಚ ಒಂಜಿ ಇಂಚಿಂದ ಇಲ್ಲಿ ಒಂಜಿ ಡಬ್ಬಡು ಪಾಡ್ದಿಂಡ ಅವು ಬೊಕ್ಕ ಗಟ್ಟಿ ಆಪುಂಡು. ಸೊ ಯಾನಿತ್ತೆ ಈ ಡಬ್ಬಾಗ ಪಾಡುವೆ. ದಿ ಅಲೋವೆರಾ ಜೆಲ್. ಸೊ ಒಂದೇನು ನಾನು ಟೈಟ್ ಮುಚ್ಚಿದೀಪೆ. ಬೊಕ್ಕ ಒಂದು ಒರಿ ದಿನ ಜೆಲ್ ನಾನು ಹೇರ್ಗೆ ಯೂಸ್ ಮಲ್ಪೆತ್ತೆ. ಸೊ ಸೊ ನಮ್ಮನ ಅಲೋವೆರಾ ಜೆಲ್ ರೆಡಿ. ಇಂದು ಇತ್ತೆ ಒರಿ ದಿನ ಅಲೋವೆರಾ ಜೆಲ್ ಇತ್ತನತೆ. ಐಕೆ ಒಂಚೂರು ಕೊಜಪ್ ಸೇರ್ಪಾಯಲ್ಲಿ ಕೊಜಪ್ ಮಿಕ್ಸ್ ಮಂತೆ ಇತ್ತೆ ಶೋಕೆ ಇಂಕ ಕುಜಲ್ಗು ಅಪ್ಲೈ ಮಲ್ಪೊಡು, because ಒಂತೆ ಡ್ಯಾಂಡ್ರಫ್ ಆತುಂಡು ಗೈಸ್. ಓಕೆ, ಇಂದೇ ಗೈಸ್, ಶೋಕ್ ಅಪ್ಲೈ ಅಂಡ್ ತುಲೆಗೆ ಏತು ಶೋಕ್ ಉಂತುದುಂಡು ಅಲೋವೆರಾ ಜೆಲ್. ಸೊ ನೈಸ್ ತೋಜೊಂದುಂಡು ಕುಜಲ್, ಫುಲ್ ಫ್ಲಾಟ್ ಮಂಡೆಲಕ್ಕ ಪತ್ತಾಯಿಲಕ್ಕ ತೋಜೊಂದುಂಡು. ಸೊ ನಿಕ್ಲೆಗ್ಲ ಓಣ ಹೋಮ್ ರೆಮಿಡೀಸ್ ಪೂರ ಗೊತ್ತಿತ್ತನ ಪಲ್ಲೆ. ದಾದಾಂಡಲ ಈ ಫೇಸ್ ದಾವಡ್, ಹೇರ್ ದಾವಡ್, ಹೇರ್ ಫಾಲ್ ಗಾವಡ್ ದಾದಾಂಡಲ ಗೊತ್ತಿತ್ತನ ಪಲ್ಲೆ. ಸೊ ಯಾನ್ಲ ಟ್ರೈ ಮಲ್ಪೆ, ಓಕೆನಾ? ಅಂಚೆನೆ ಎನ್ನ ವ್ಲಾಗ್ ಫಸ್ಟ್ ಟೈಮ್ ತೂವೊಂದುಲ್ಲ ಅಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚೆನೆ ಕೈತಾಳ್ಡ್ ಒಂಜಿ ಬೆಲ್ ಐಕಾನ್ ಉಪ್ಪುಂಡು, ಐಕ್ ಕ್ಲಿಕ್ ಮನ್ಪ್ಲೆ ಗೈಸ್. ಕ್ಲಿಕ್ ಮನ್ಪುನ ಆಲ್ ಅಂದ್ ಬರ್ಪುಂಡು, ಐಕ್ಲ ಕ್ಲಿಕ್ ಮನ್ಪ್ಲೆ, ಓಕೆ? ದಾಯೆ ಪಂಡ ಸುಮಾರು ಜನ ಎಂಡ ಪನೊಂದುಲ್ಲೆರ್. ಇರ್ನ ವ್ಲಾಗ್ ಎಂಕ್ಲೆ ತಿಕ್ಕುಜಿ ಇಂದು. ಮೇ ಬಿ ಬೆಲ್ ಐಕಾನ್ ಆಲ್ ಇಂದು ಕ್ಲಿಕ್ ಮಂದಿರ್ ತೋಜೋಡು. ಸೊ ಅಂಚ ಅದಾದುಪ್ಪು. ಸೊ ಐಕೊಂಜಿ ಪೋದು ಕ್ಲಿಕ್ ಮನ್ಪ್ಲೆ ಗೈಸ್, ಓಕೆನಾ? ಅಂಚೆನೆ ಕಮೆಂಟ್ಸ್ ಪೂರ ಪಾಡೊಂದುಪ್ಪಲೆ, ಓಕೆ? ಒಂದು ನನ್ನ 10, ಒಂಜಿ 20 ಮಿನಿಟ್ಸ್ ಆರ್ 10 ಮಿನಿಟ್ಸ್ ಬುಡೋಡು. ಬುಡ್ದಾಯ್ ಬೊಕ್ಕ ಪೋದು ಫ್ರೆಶ್ ಅಪ್ ಆವೋಡು. ಅಂಚಾದ್ ಈ ವ್ಲಾಗ್ನು ಇಡೇನೆ ಎಂಡ್ ಮಲ್ತೊಂದುಲ್ಲೆ. ಸೊ ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಆತ್ನೆಟ್ಟ tata, bye, see ya, take care.